ನಾವು ಬರ್ಮೀಸ್ ಕಲಿಯುತ್ತಿದ್ದೇವೆ. ಪಾಠದ ವಿಷಯ ಸಣ್ಣ ಅಡಿಗೆ ಉಪಕರಣಗಳು. မီးဖိုချောင်ချိန်ခွင် ಅಡುಗೆ ಮನೆ ತೂಕದ ತಕ್ಕಡಿ. မီးဖိုချောင်တိုင်းမှာ ಅಡುಗೆ ಮನೆ ಟೈಮರ್. မီးဖိုချောင်သာမူမီတာ ಅಡುಗೆ ಮನೆ ತಾಪಮಾನ ಮಾಪಕ. ဖန်နေ ಫೆನಲ್. ကြက်သွန်ဖြူနှိပ်တယ် ಬೆಳ್ಳುಳ್ಳಿ ಪ್ರೆಸ್. စစ်ထရက်စ်ညစ်ဆက် ಸಿಟ್ರಸ್ ಜ್ಯೂಸರ್. အာလူးခြေတံ ಆಲೂಗಡ್ಡೆ ಮ್ಯಾಶರ್. ပီဇာဖြက်ဆက် ಪಿಜ್ಜಾ ಕಟರ್. မီးဖိုချောင်ကက်ကြီး ಅಡುಗೆ ಮನೆ ಕತ್ತರಿ. ပတ်စထရီဘရက်ရှ် ಪೇಸ್ಟ್ರಿ ಬ್ರಷ್. အေးခံရက် ಕೂಲಿಂಗ್ ರ್ಯಾಕ್. အိုးအောက်ခံ ತ್ರಿವೆಟ್. ဂျားဖွင့်တံ ಜಾರ್ ಓಪನರ್. ရေခဲတုံးပန်း ಐಸ್ ಕ್ಯೂಬ್ ಟ್ರೇ. မုံညက်ချစ်တယ် ಹಿಟ್ ಸ್ಕ್ರೇಪರ್. ဂျုံမှုန့်စစ်စကား ಹಿಟ್ಟು ಜಲ್ಲೆ. ပါချမင်းစကူ ಪಾರ್ಚ್ಮೆಂಟ್ ಪೇಪರ್. ဘေကင်းခွက် ಬೇಕಿಂಗ್ ಕಪ್. ကက်ကိတ်လိုင်နာ ಕಪ್ಕೇಕ್ ಲೈನರ್. တွားကြားထိုးတယ် ಟೂತ್ಪಿಕ್. တစ်သားတန်စို့ ಮರದ ಕಡ್ಡಿಗಳು. မီးဖိုချောင်ကျိုး ಅಡುಗೆ ದಾರಿ. ချိတ်ကလော့ ಚೀಸ್ ಕ್ಲಾತ್. ပိုက်ပင်းအိတ် ಪೈಪಿಂಗ್ ಬ್ಯಾಗ್. ချစ်တယ် ತುರಣಿ. ငွေတယ် ವಿಸ್ಕ್. မုံလိတ်တယ် ಲಟ್ಟಣಿಗೆ. တိုင်းနာခွက် ಅಳತೆ ಕಪ್. တိုင်းနာစွန်း ಅಳತೆ ಚಮಚ್. စကား ಜರಡಿ. ဖူးဖောက်တယ် ಕ್ಯಾನ್ ಓಪನರ್. ပလင်းဖောက်တယ် ಬಾಟಲ್ ಓಪನರ್. ဖူးဖောက်တယ်
အားလုံးခြေတန်းဖန်နေ ನೀವು ಈ ಪದಗಳನ್ನು ಎಂದಿಗೂ ನೆನಪಿಟ್ಟುಕೊಳ್ಳಲು ಬಯಸುವಿರಾ? ಫ್ಲಾಶ್ ಕಾರ್ಡ್ಸ್ನ ಕಮ್ಗೆ ಭೇಟಿ ನೀಡಿ ಈ ಕಾರ್ಡ್ ಸೆಟ್ ಮತ್ತು ಇತರ ಸಾವಿರಾರು ಸೆಟ್ಗಳನ್ನು ಉಚಿತವಾಗಿ ಅಭ್ಯಾಸ ಮಾಡಿ. ಲಿಂಕ್ ವಿವರಣೆಯಲ್ಲಿದೆ.